ಶೇಕಂಡೆ ಆಹಾ ಶೇಕಂಡತೆ ಅಂದು ಬ್ಲೂ ಕಲರ್ದ ಪ್ಲೇನ್ ಓಟ್ಸ್ ಪಂತಿಕ್ಕೊಂಡು ನಿಕ್ಲಿಗೆ ಹಾಯ್ ಲಬರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಿರಗ್ಲ ಹಿನಿ ದಾದ ಪಂಡ ನಿಕ್ಲೆ ಟೈಟಲ್ ತುದು ಗೊತ್ತಾದಿಪ್ಪು ಆಫ್ಟರ್ ಡೆಲಿವರಿ ಫಸ್ಟ್ ಕೊರ್ಪಿನ ಮರ್ದು ನೀನಿ ಮಂತ್ ತೋಜಾವೇನ್ ಮಸ್ತ್ ಜನಕ್ಕೆ ಗೊತ್ತಿಪ್ಪಂದು ಒಂದು ಮರ್ದು ಸೊ ಕಾಲ ಜೀರಿಗೆದ ಮರ್ದು ಎಂಚ ಮನ್ಪುನಂದು ತೋಚ್ಪಾವೆ ಅಂಚನೆ ಡೈಲಿ ರೂಟೀನ್ಲ ಉಂಡು ಖಾಲಿ ಟಿಪ್ಸ್ ಮಾತ್ರ ಅಂಚನೆ ಸಾನಿನ ರೂಟೀನ್ ಎಲ್ಲ ಪಾಡೊಂಪು ಇಂಥ ವ್ಲಾಗ್ ಸರಿ ಗೈಸ್ ಇನ್ನಿತ ವಿಡಿಯೋ ನಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದುಂಬು ನಿಕುಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಾಡೊಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲೆ ಗೈಸ್ ಸರಿ ನಮ್ಮ ಪಂಡಿನಿ ತಂಜಿ ವಿಡಿಯೋನ ಸ್ಟಾರ್ಟ್ ಮಾಡ್ಕೋಗತ್ತೆ ಡಿಸ್ಚಾರ್ಜ್ ಆಯ್ಬೇಕ ನಮ್ಮ ಇಲ್ಲ ಬರ್ಪ ಸೊ ಇಲ್ಲ ಬತ್ತಿಬೋಕ ದಾದ ಮರ್ದು ಕೊರ್ಪೆರಿಂದ ನೆಕ್ಸ್ಟ್ ವಿಡಿಯೋ ಪನ್ಪೇನ ಸೊ ಇನಿ ಒಂಜಿ ಕಾಲೇಜಿರಿಗಿದ ಮರ್ದದ ಬಗ್ಗೆ ಪನ್ಪೆನಿಕ್ಲೇಡು ಸೊ ಸರಿ ಅಪ್ಪಂಡ ಹೋಯಿ ಎಂಚ ಮಲ್ಪುನಂದು ತೂದ್ ಬರ್ಕ ಸಾನಿ ಜೈದೇರು ಐಕೋಸ್ಕರ ಒಂದೇನು ಮಂತಂದ್ರೆ ಏರ್ಲ ಸ್ಕಿಪ್ ಮನ್ಪಂದೆ ತೂಲೆ ಮಸ್ತ್ ಯೂಸ್ ಆಪುಣ್ಣಿಕ್ಲೇಗ ಹಂಚ ಆಯ್ತು ಪ್ರೊಸೀಜರ್ ಪೂರ ಕರೆಕ್ಟ್ ತೂಡ್ ಆಪುಂದೆ ಪಂಡ ಕಷಾಯ ಆತೆ ಸೊ ಐಕೋಸ್ಕರ ಸರಿ ಪೋಯಿ ನಮ್ಮ ಅವನ್ ಎಂಚ ಮಲ್ಪುನಂದು ತೂದ್ ಬರ್ಕ ಮೂಲ್ ತುಲೆ ಗೈಸ್ ಯಾನೊಂಜಿ 3 ಟೇಬಲ್ ಸ್ಪೂನ್ ದಾತು ಕಾಲ ಜೀರಿಗೆ ಎಂದೆ ತೊಂದೆ ಒಂದು ಖಾಲಿ ಒಂಜಿ ದಿನಕ್ಕೆ ಮಲ್ಪುನೇನೆ ಅಂತ ತೋಚ್ಪಾವ್ ನಿಕ್ಲೆಗ್ 3 ದಿನ ನಿಕುಲು ಒಂದೇ ಯಾನ್ ಎಂಚ ಮಲ್ಪೈತಲೆ ಅಂಚನೆ ಮಲ್ತೊಂಪು ಎರಡು ಆಂಡ್ ಸೊ ಐಕೆ ಒಂತೆ ಕ್ವಾಂಟಿಟಿದನೆ ತೋಜಾವನು ಒಂದೇನಿತ್ತೆ ಫಸ್ಟ್ಗೆ ನಮ್ಮ ಲಾಯ್ಕ್ ಮಂತದ ಒಂಜಿ 7-8 ಸತಿ ವಾಶ್ ಮಂತು ನೋಡು ನಿಕ್ಲೆ ಮೂಲ್ ತೂನಗನೆ ಗೊತ್ತಾದಿಪ್ಪು ಏತೋ ಕಜ ಉಂಡು ಕುರ್ರೆ ಉಂಡು ಧೂಳು ಉಂಡು ಸೊ ಒಂದೇನು ಪೂರೆಲ್ಲ ಲಾಯ್ಕ್ ಮಂತ್ ನೀಟಾದ 7 to 8 ಟೈಮ್ಸ್ ವಾಶ್ ಮಂತು ನೋಡು ನಮ್ಮ ಒಂದೊಂದು ತುಲೆ ಲಾಯ್ಕ್ ಮಂತ್ ವಾಶ್ ಮಂತ್ ಒಂದುಲ್ಲೆ ಏನಿತ್ತೆ ಮಸ್ತ್ ಕುರ್ರೆ ಉಂಡು ಅದಕ್ಕೋಸ್ಕರ ನನೈತೆ ಒಂದೊಂದು ದೆಕ್ಕಿ ಬೊಕ್ಕ ಲಾಯ್ಕ್ ಮಂತದ್ದು 1 ಗಂಟೆ ದೊಂಬಗು ನುಂಗಾರೆ ಪಾಡೋಡು ಸೊ 1 ಗಂಟೆದು ಎರಡೆ ಯಾವ ಫುಲ್ ಡ್ರೈ ಆಪುಂಡೆ ಪಂಡಿತ್ತದ ದೊಂಬ ಅಂಚ ಉಂಡು ಸೊ ಇತ್ತೊಂದು ಫುಲ್ ಡ್ರೈ ಆಗಿ ಬೊಕ್ಕ ನಮಕ್ ಅವೇನಂತೆ ಪೊಡಿ ಮಂತ ಉಂಡ್ರೆಪ್ಪುಂಡು ತುಲೆ ಫುಲ್ ಡ್ರೈ ಆತಂಡು ಸೊ ನೆಟ್ ಒಂಚೂರ್ಲ ನೀರ್ದ ಪಸೆ ಉಪ್ಪರೆ ಬಲ್ಲಿ ಆತು ಡ್ರೈ ಆಗೋಡು ಸೊ ನನೈತೆ ಲಾಯ್ಕ್ ಸಣ್ಣ ಪೊಡಿ ಮಂತು ನೋಡು ಸೊ ಸಣ್ಣ ಪೊಡಿ ಮಂತು ಅಂದೆ ಯಾನ್ ಸೊ ಈತೆ ಮಂತರಡ ಯಾವು ನನ್ನತ್ತೆ ಒಂಜಿ ಮೀಡಿಯಮ್ ಸೈಜ್ದ ಲೋಟೆಡ್ ಒಂಜಿ ಲೋಟದಾತು ನೀರು ದೀಲೆ ಸೊ ಅದೇ ಪಂಡ ಒಂದು ಕೊದ್ದಿದ್ದು ಅರ್ಧ ಬರೋಡವು ಅದಕ್ಕೋಸ್ಕರ ತುಲ್ಯಾನ್ ಮೂಲೊಂದು ತೋಪು ಪಾಡ್ದೆ ನನ್ನತ್ತೆ ಒಂದೇನು ನೀರು ಕೊದಿಬೊಕ್ಕ ಐಕ್ ನಮ್ಮ ಸಣ್ಣ ಮಂದಿನ ಪೊಡಿನ ಒಂಜಿ 3 ಟೇಬಲ್ ಸ್ಪೂನ್ ದಾತು ಪಾಡೊನ್ನೆ ಯಾವು ಸೊ ಒಂದು ಲಾಯ್ಕಿತ್ತೆ ಕೊದ್ದೋಡು ಒಂಜಿ ಮಿನಿಮಮ್ 10 ಮಿನಿಟ್ಸ್ ಕೊದ್ದೋಡು ಸೊ ಸರಿ ಕೊದ್ದೊಂದುಂಡು ತುಲೆ ಮೂಲು ಕೊದ್ದೊಂದುಂಡು ತುಲೆ ಒಂದು ಕೊದಿ ಬೊಕ್ಕ ಲಾಯ್ಕಡು ಒಂಜಿ ಅರ್ಪೆಡು ಅರ್ತೊನ್ಲೆ ಫುಲ್ಲು ಸೊ ಅರ್ತಿ ಬೊಕ್ಕ ಒಂಜಿ ಕನ್ನ ಚಾ ನಿಕ್ಲೆ ತುಯಿಲ ಕಾಪುಂಡು ಸೊ ಒಂದು ಮಸ್ತ್ ಎಡ್ಡೆ ಒಂಜಿ 3 ದಿನ ಕಾಂಡೆ ಬಯ್ಯ ಒಂಜಿ ಉಗುರು ಬೆಚ್ಚದಾತು ಉಪ್ಪುನಗನೆ ಪರ್ಲೆ ಮಸ್ತ್ ಚಪ್ಪಾಯ ಬೊಕ್ಕಲ ಪರ್ರೆ ಎಡ್ಡೆ ಆಪುಜಿ ಒಂದೇ ತೊಟ್ಟುಗು ಒಂಜಿ ಒಲೆ ಬೆಲ್ಲ ಎತ್ತಂಡ ಅವೆನ್ನ ಕೈಟ್ ಬತ್ತೊನ್ಲೆ ಎಂದ ಪಂಡ ಒಂದು ಮಸ್ತ್ ಕೈಪೆ ಅದಕ್ಕೋಸ್ಕರ ಕಾಂಡೆ ಬಯ್ಯ ಒಂದೇನೊಂಜಿ ದತೊನೊಡೆ ಆಪುಂಡು ಪೆದ್ಮೇದಿ ತುಯ್ಯರತೆ ಗೈಸ್ ಎಂಚ ಒಂಜಿ ಕಾಲ ಜೀರಿಗೆದ ಕಷಾಯ ಮನ್ಪುನಂದು ಪಂದು ಬಟ್ ಒಂದು ಪರ್ನು ಒಂಜಿ 4 days ಪರ್ಲೆ ದಾಲ ಪ್ರಾಬ್ಲಮ್ ಇಜ್ಜಿ 4 days ಬೊಕ್ಕ ಅಗತ್ಯ ಇಜ್ಜಿ ಬರ್ಪಿನ ಸೊ 4 days ಮಿನಿಮಮ್ ಕಾಂಡೆ ಬಯ್ಯ ಈ ಮರ್ದನ್ ದೆತೊನೊಡೆ ಸೊ ನೆತ್ತೊಟ್ಟುಗು ಸೆಕೆಂಡ್ ಡೇ ದಾದ ಕೊರ್ಪೇರು ಪಂಡ ಮಧ್ಯಾಹ್ನ ಒಣಸಿಗೆ ತೇವುದ ಕಜುಪನ್ನು ಕೊರ್ಪೇರು ಸೊ ತೇವುದ ಕಜುಪು ಅವ್ದು ಹತ್ತಂಡ ಸೂರ್ಣಕಂಡೆ ಸುಕ್ಕ ಸೊ ಸೂರ್ಣಕಂಡೆ ಸುಕ್ಕಗೆ ಆಯಿಲ್ ಪಾಡ್ರೆಜ್ಜಿ ತಾರಾಯಿ ಪಾಡ್ರೆಜ್ಜಿ ಸೊ ಖಾಲಿ ನೀರುಡು ಬೇಯ್ಪಾಡ್ದು ಟೊಮೆಟೊ ನೀರುಳ್ಳಿ ಪೂರ ಪಾಡ್ದು ಒಂದು ಉಪ್ಪು ಪಾಡ್ದು ಅವೇನು ಕೊರ್ಪೇರು ಇದೇ ಪಂಡ ಸ್ಟಿಚಸ್ ಬೇಗ ಗುಣ ಆವಡು ಪಂದು ಸೊ ಸೂರ್ಣಗೊಂಡೆ ಕೊರ್ಪೇರು ಬೊಕ್ಕ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟಿಗೆ ನೀರು ದೋಸೆ ಪುಂಡಿ ಅಂಚನೆ ರಸ್ಕ್ ಬಟರ್ ಸೊ ಇಂಚಿನೇನು ಪೂರ ಕೊರ್ಪೇರು ಸೊ ಈತ್ ಒಂಜಿ 3 days ನಿಕುಲು ಹಾಸ್ಪಿಟಲ್ ಡುಪ್ಪುನಾಗ ಮಧ್ಯಾಹ್ನ ಒಣಸಗಾವಡು ಅಂಚನೆ ಬ್ರೇಕ್ಫಾಸ್ಟ್ಗಾವಡು ಅಂಚಿನೇ ತಿನ್ನೋಡು ಆಯಿಲ್ದ ಮತ್ತು ಓಲ ತಿನ್ರೆ ಇಜ್ಜಿ ಸೊ ಒಂದು ಇತ್ತು 3 days ಮುಟ ನಿಕ್ಲೆಗ್ ಸೊ ಈತೆ ಮರ್ದು 3 ದಿನ ಒಂದೇ ಓ ಕಾಲ ಜೀರಿಗೆದ ಮರ್ದು ಸೊ ಕ್ಲಿಯರ್ ಆದುಪ್ಪುಂದೆನ್ವೆ ಸೆಕೆಂಡ್ ಮರ್ದು ನೆಕ್ಸ್ಟ್ ವಿಡಿಯೋ ಬರ್ಕೊಂಡು ಪನ್ಪೆ ಓ ಮಾಡ್ದು ಕೊರ್ಪಿನಿ ಪಂದು ಸಾನಿ ಲಕ್ಕದ ಗೊಬ್ಬೊಂದು ಸೊ ತೂಕ ನಾನು ತಾರ್ನುಟ್ಟುಗಂತೆ ಗಬ್ಬುಗ ಅಂಚನೆ ಬಯ್ಯ ಟೆಂಪಲ್ ಪೋರೆಂಡು ನಮ್ಮ ಏಪಲ್ಲ ಪೊಪ್ಪ ಬಪ್ಪನಾಡು ದೇವಸ್ಥಾನಗೆ ನಿಕ್ಲೆ ಗೊತ್ತುಂಡು ಸೊ ಹಾಡಿಗೊಂದು ಪೋರೆಂಡು ಸೊ ತೂಕ ದಾದಾಪುಣದ ಪಂದನದ ರೂಟೀನು ಸಾನ್ವಿ ಲಕ್ಕಿ ಇರ್ತುಲಿ ಸಾನ್ವಿ ಲಕ್ಕದ್ದು ಒಣಸ್ ಮಾತಾಂಡು ಸೊ ರಾಜರ್ಲ ಬೈದೇರು ರಾಜರು ಅಂಗಿ ಪಾಡೊಂದುಲ್ಲೇರು ಬಾಲೆಗೆ ಆ್ಯಕ್ಚುಲಿ ಗೈಸ್ ಒಂದು ಎದುರು ಬರೋಡು ಈಗೆಲ್ಲ ಸಾನ್ವಿನ ಒಂತೆ ಪೋಕುರಿ ಜಾಸ್ತಿ ಐಕ್ ಯಾರನ್ನ ಒಂತೆ ಐಟ್ ಅಂಗಿಡ್ಲ ದಾಲ ಗೊಬ್ಬರ ತಿಕ್ಕಿಜಿಡ ಅಂಗಿದ ಗುಬ್ಬಿನುಂಡತೆ ಗುಬ್ಬಿನ ದೆತ್ತದು ಲಾಯ್ಕೆಡ್ ಬಾಯಿ ಪಾಡುವೇರು ಅದಕ್ಕೋಸ್ಕರ
ಅವೇನು ಬಟನನ್ನು ಪಿರಬಾಡ್ನು ಸೊ ಇಂಚಿನದು ಬೇಜಾರೆ ಬನ್ನಿ ಜೋಕುಲು ಪುಲ್ಕ ದಿಂಗಿಯರ್ದ ಮೇಲೆ ಅಂದು ಬಾರಿ ಕಷ್ಟ ಆಪುಂಡು ಆಯ್ಕೆ ಅಂಗಿಲ ಸೋರ್ತೋಜುಲು ಅಂದು ಅವೇ ಮಸ್ತ್ ಜಾಗ್ರತೆ ಉಪ್ಪುಡು ಗೊತ್ತಾಪುಜಿ ದೇಪಂಡ ಅಮ್ಮ ಪೋಕುರಿ ಅಂದೆ ದೇಪಂಡ ನಾ ಕೂಲಿ ಮಸ್ತ್ ಬರ್ಪಿನಿ ಯಾಕ್ಲೆಗ್ ದದಾಂಡಲ ಅಗ್ಗಿ ಒಂದು ಉಪ್ಪು ಗಂಧ ಹಾಪುಂಡು ಅಂಚದು ತಿಕ್ಕಿನೇನು ಪುರ ಬಾಯಿ ಪಾಡ್ದು ಅಗ್ಗಿ ಒಂದು ಉಪ್ಪು ಅಜ್ಜಿ ಲಕ್ಕ ಅಂತೆ ಸನ್ನಿ ಸನ್ನಿ ಬಾರಿ ಬಿಜಿ ಬತ್ತೆ ದೂರ ಬಲೀರ್ ಎರಗ ಅಪ್ಪ ಮಪ್ಪುನು ಹಪ್ಪ ಎರಗ ಮಪ್ಪುನು ಎರಗ ಆಂದತೆ ದೊಡ್ಡ ಒಲ್ಲೆರ್ ತೋಚ್ಪಾಲೆ ದೊಡ್ಡ ಒಲ್ಲೆರ್ಗಿ ತೋಜಲಿಗೆ ಅವಲುಪ್ಪುನೆ ಅವಲುಪ್ಪು ಪಪ್ಪ ಒಲ್ಲೆರ್ ಎಂಗಲ ಸಾನ್ವಿ ಬಾಬಾ ತುಲೆ ಪಪ್ಪಾಯ ತಿನ್ನೊಂದುಲ್ಲೇರು ಶಕಂಡೆ ಆಹಾ ಶಕಂಡತೆ ಮಮ್ಮಮ್ ಬಿಂದೆ ಗುಡ ತಿನ್ನೆ ತಲೆ ರಡ್ಡಿತ್ತಂಡು ಆಯ್ತು ಅರ್ಧ ತಿಂಡೇರು ನಾನು ತಿನ್ನೆ ಪೊಳ್ಳು ಕೈಟ್ ತಿನ್ನೆಪ್ಪ ಪೊಳ್ಳು ಕೈಟ್ ಪೊಳ್ಳು ಕೈ ಉಂಡು ಪೊಳ್ಳು ಕೈಟ್ ತಿನ್ನಡು ಮಮ್ಮಮ್ ತಿನ್ನೆ ತಿನ್ನೆ ಗುಡ ಗಾಯಸ್ನಕ್ಲೆಗ ನಮ್ಮ ಗಾಯಸ್ನಕ್ಲೆಗ ಇದು ಶೋಕತೆ ತಿನ್ನೆ ಮಮ್ಮಮ್ ತಿನ್ನೆ ಸೊ ಬಾಲೆಗ್ ಏತಾಪುಣದು ಪಪ್ಪಾಯ ಕೊರ್ಲೆ ಅದೇ ಪಂಡ ಒಂಜಿ ಕಾನ್ಸ್ಟಿಪೇಷನ್ ಪ್ರಾಬ್ಲಮ್ ಇತ್ತಂಡಲ್ಲ ಪಪ್ಪಾಯ ಮಸ್ತ್ ಎಡ್ಡೆ ಅಂಚೆನೆ ಬಾಲೆದ ಅಪ್ಪೆ ತಿಂಡಲ್ಲ ಮಸ್ತ್ ಎಡ್ಡೆ ಅದೇ ಪಂಡ ಇದತ್ತ ಪೇರು ಜಾಸ್ತಿ ಆಪುಂಡು ಪಪ್ಪಾಯ ತಿಂಡ ಅದಕ್ಕೋಸ್ಕರ ಪಪ್ಪಾಯನ ತಿನ್ನೋಡು ಸೊ ಬಾಲೆಗ್ ಪಪ್ಪಾಯ ಕೊರ್ಪಿನಿಟ್ಟು ದಾಲ ಪ್ರಾಬ್ಲಮ್ ಇಜ್ಜಿ ಸೊ ಕೊರ್ಲೆ ನಿಕುಲ್ಲ ಗೈ ಸಾನಿನ ಪಪ್ಪಾಯ ಪುರ ತಿಂದು ಅಂತೆ ಗೊಬ್ಬುದು ಜೆತ್ತೋಲು ಸೊ ಎನ್ನೆಲ್ಲ ಬೇಲೆನ್ ಪೂರ ಕಂಪ್ಲೀಟ್ ಮಂತೆ ನನಗೆ ಗಂಟೆ 4:09 ನನಗೆ ಒಂಜಿ 6 ಗಂಟೆದ ಪೊರ್ತುಗು ಟೆಂಪಲ್ಗೆ ಪೋರೆಂಡು ನಿಕ್ಲೆ ಮಾತ್ರೆಗಳು ಗೊತ್ತುಂಡು ಪ್ರತಿ ತಿಂಗಳು ಎಂಕಲು ಪಪ್ಪನಾಡು ದೇವಸ್ಥಾನಕ್ಕೆ ಪೋಪ ಅಂಚನೆ ಕಟೀಲಿಗೆಲ್ಲ ಪೋಪ ಪಪ್ಪನಾಡಿಗಂತೂ ಪೋಂದೆ ಎಪ್ಪತ್ತೆ ಬಣ್ಣ ಮಸ್ತ್ ಮುಟ್ಟಲ್ಲ ಅಂಚ ತಿಂಗಳು ಬರ ಪೋಪ ಸಾನ್ವಿದ ಜಪ್ಪರ್ಲಿ ಜೈದಿಲ್ಲ ನಾನು ಅಲ್ಲಿಗೆ ಒಂಜಿ ಇತ್ತೆ ಫುಡ್ ಆವಡು ಬೈಯದೊಂಜಿ ಫುಡ್ ಆವಡು ಅವೆಲ್ಲ ತೋಚ್ಪಾವೆ ನಿಕ್ಲೆಗೆ ಇನ್ನಿದಾದ ಕೊರ್ಪೆ ಅನ್ಪಂದು ಈಗಲ ಒಂಜಿ ಪೋದು ಬನ್ನಾಗ ಮಿನಿಮಮ್ 1 ಗಂಟೆನೇ ಆಪುಂಡು ಸೊ 7 ಗಂಟೆದ ಅಂಚೆ ಸ್ಟಾರ್ಟ್ ಆಪುಂಡು ಪೂಜೆ ಎಂಕುಲು ಟ್ಯೂಸ್ಡೇ ಬೊಕ್ಕ ಫ್ರೈಡೇ ಪೋಪಿನ ಇಜ್ಜಿ ಟೆಂಪಲ್ಗೆ ದಾಪಂಡ ರಶ್ ಇಪ್ಪುಂಡು ಮಸ್ತ್ ಅದಕ್ಕೋಸ್ಕರ ಬೇತೆ ದಿನನೇ ಪೋಪುನು ಇವೆರ್ಲಂತೆ ಫ್ರೀ ಉಪ್ಪು ಇರುತ್ತೆ ಸೊ ಲಾಯ್ಕಡು ಪಾತಿರುಲಿ ಅರ್ಡ ಅಂಚ ಐದು ದುಂಬಿತ್ತೆ ಸಾನಿ ಲಕ್ಕ ದುಂಬು ಅಲ್ಲೊಂಜಿ ಫುಡ್ಡನ್ನು ಪ್ರಿಪೇರ್ ಮಾಡ್ಕೊಡು ತಪ್ಪಂಡು ಬಡ್ಡ ಹಾಪುಂಡಲೆಗ್ ಇದು ಲಕ್ಕನಾಗನೇ 6 ಗಂಟೆ ಆವು ಸೊ ಅಲ್ಲಿಗೆ ಆ ಫುಡ್ಡನ್ನು ಕೊಡ್ದು ಬೊಕ್ಕ ಅಂಚಿ ಪಿದಾಡೋಡು ಸರಿ ಅವು ಫುಡ್ ಒಂದು ಪನ್ಪೆನಿಕ್ಲೆಗ್ ಪೋಯಿ ತೂಕ ಯಾನಿನ್ನು ಸಾನ್ವಿಗೆ ಹೂ ಕೊರ್ಪಿನ ಪಂಡ ಬ್ಲೂ ಕಲರ್ದ ಪ್ಲೇನ್ ಓಟ್ಸ್ ಪಂದ್ ತಿಕ್ಕೊಂಡು ನಿಕ್ಲೆಗ್ ಸೊ ಈ ಪ್ಲೇನ್ ಓಟ್ಸನ್ನು ಕೊರಲಿ ಆ ವೀಟ್ದ ಒಂದು ಮಸ್ತ್ ಎಡ್ಡೆ ಹಾಪುಂಡು ಮಸ್ತ್ ಇಷ್ಟಲ್ಲ ಆಪುಂಡು ಸಾನ್ವಿಗೆ ಯಾನು ಫಸ್ಟ್ ಏನು ಅಂತೆ ಇಷ್ಟ ಆಪುಂಡು ಐಜ್ಜ ಅಂತ ಬಂದು ದಾಪಂಡ ಯಾನು ಏಪಲ ನಿಕಲ್ನಾಗ ಪ್ರತಿ ಒಂಜಿ ಫುಡ್ಡನ್ನು ತೋಚ್ಪಾವನ ಎರಡು ದುಂಬು ಸಾನ್ವಿಗೆ ಒಂಜಿ 2 ಸತಿ ಟ್ರೈ ಮಂತುಪ್ಪೆ ದಾಪಂಡ ಸಾನ್ವಿಗೆ ಇಷ್ಟ ಆವೋಡು ಸಾನ್ವಿಗೆ ಇಷ್ಟ ಅಣ್ಣ ಮಾತ್ರ ನಮಗೊಂಜಿ ಅಂದಾಜು ಆಪುಂಡು ಓಕೆ ಬಾ ಜೋಕ್ಲೆಗೆ ಇಷ್ಟ ಆಪುಂಡು ಅಂತ ಬಂದು ಸೊ ಇಷ್ಟ ಇದ್ರೆ ನಮಗೆ ಪಂಡ್ರಲ್ಲ ಆಪುಜಿ ಅದಕ್ಕೋಸ್ಕರ ಏನು ಆಲ್ರೆಡಿ ಪ್ಯಾಕೆಟ್ ಕೂಡ ತಾತಂತು ಈತ್ ಖಾಲಿ ಆತನು ಮಸ್ತ್ ಡಿಲೇ ಆ್ಯಂಡ್ ಮಾತ್ರ ಪನ್ನಾಗ ಸೊ ಇಂಚಿನ ಪ್ಲೇನ್ ಓಟ್ಸ್ ತಿಕ್ಕೊಂಡು ಸೊ ಅವನೇನು ನಿಕುಲು ವಾರಡು 3 ಸತಿ ಕೊರಲಿ ಕಾಂಡೆಲ ಕೊರಂಡಲ್ಲ ಆಪುಂಡು ಪೈ ಕೊರಂಡಲ್ಲ ಆಪುಂಡು ಸೊ ನೆಕ್ದಾದ ಮಾತ್ರ ಮನ್ಪೋಡು ಸೊ నేను ಎಂಚ ಮಲ್ಪುನು ನತ್ತ ಪ್ರೊಸೀಜರ್ ದಾದನ್ ಪನ್ಪೆ ನಿಕ್ಲೆಗೆ ಸರಿ ಅಪ್ಪಣ ನಾವು ಮನ್ಪುಗ ಎಂಚ ಮಲ್ಪುನು ನಿಕ್ಲೆಗಿತ್ತೆ ತೋಚ್ಪಾವೆ ಮೂಲಿಯಾನು 3 ಟೇಬಲ್ ಸ್ಪೂನ್ ದಾತ್ ಪ್ಲೇನ್ ಓಟ್ಸ್ ತಂದೆ ತುಲೆ ನಿಕ್ಲೆಗೆ ಹೊಲ್ಲು ಪ್ಯಾಕೆಟ್ ತೋಜೊಂದುಪ್ಪು ಸೊ ಒಂದೇನು ಒಂದು 2 ಮಿನಿಟ್ಸ್ ಪೊತ್ಪೊನ್ಲೆ ಹವಾಯ್ ಬೊಕ್ಕ ಒಂಜಿ ಬಾದಾಮ್ ಅಂಚೆನೆ ಒಂಜಿ ಬೀಜ ಸೊ నేను ನೆನದಿದ್ದು ಪಾಡಿ ಎರಡಲ್ಲ ಹಾಪುಂಡು నేను ಲಾಯ್ಕ್ ಮಂತದ್ದು ಫ್ರೈ ಮಂತೊನ್ಲೆ ಸೊ ನನ್ನೈತೆ ಪೊಡಿ ಮಂದಿನ ಓಟ್ಸ್ ಬೊಕ್ಕ ಡ್ರೈ ಫ್ರೂಟ್ಸ್ ಅಂತಲೆ ಅವೇನು ಲಾಯ್ಕ್ ಮಂತದ್ದು ಗ್ರೈನ್ ಮಂತೊನ್ಲೆ ಸೊ ಸಣ್ಣ ಪೊಡಿ ಆವೊಂದು ಸೊ ಅಂಚೆನೆ ಒಂಜಿ ಲೋಟಡ್ 1/4 ಲೋಟದಾತ್ ಪೇರ್ ಸೊ ಈ ಪೇರನ್ನ ಒಂಜಿ ಬನಲೆಗ್ ಮಿನಿ ಪಾಡೊನ್ಲೆ ಐಕ್ ಓಟ್ಸ್ ದ ಪೌಡ್ರ್ ಬೊಕ್ಕ ಡ್ರೈ ಫ್ರೂಟ್ಸ್ ಪಾಡ್ದಿತ್ತದಲೆ ಅವೇನು ಲಾಯ್ಕ್ ಮಂತ್ ಕಲರ್ಡ್ ಅವನ್ಲೆ ತಪಂಡ ನಮ್ಮ ಗ್ಯಾಸ್ ದಿಯಾಡ ಅವು ಗಂಟು ಕಟ್ಟೊಂಡು ಅದಕ್ಕೋಸ್ಕರ ಸುರು ನಮ್ಮ ಆಯ್ತ ಗಂಟು ನೆನ್ಪುರು ಬುಡ್ಪು ಆವೋಡು ಸೊ ಅಂಚೆನೆ ಏತ್ ಪೇರ್ದ ತೊಂದ ರಾತ್ರಿ ನೀರ್ದು ತೊನ್ಲೆ ಸೊ ನೀರು ಪಾಡ್ದು ಒಂಜಿ ರಡ್ಡು ಕಲ್ಸಕ್ಕರೆ ಪಡ್ಲೆ ದಾಪಂಡ ಓಟ್ಸ್ ಮಸ್ತ್ ಚಪ್ಪೆ ಅದಕ್ಕೋಸ್ಕರ ಜೋಕ್ಲಿಗೆ ಇಷ್ಟ ಅವಂದು ಅದಕ್ಕೋಸ್ಕರ ಕಲ್ಸಕ್ಕರೆ ಪಡ್ಲಿ ಕಲ್ಸಕ್ಕರೆ ಮಸ್ತ್ ಎಡ್ಡೆ ಮಾತಿಕ್ಲೆ ಎಡ್ಡೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸೊ ಅಂಚ ಸೊ ಕೊದ್ಯಾಲೆ ಒಂಜಿ 10 to 15 ಮಿನಿಟ್ಸ್ ಲಾಯ್ಕ್ ಮಂತ್ ಕೊದ್ಯಾಲೆ ಸೊ ಈತ ಕನ್ಸಿಸ್ಟೆನ್ಸಿ ಬರೋಡು ಸೊ ಈ ದಪ್ಪ ಒಪ್ಪೋಡು ಸೊ ಮಸ್ತ್ ಇಷ್ಟ ಜೋಕ್ಲಿ
ಟೆಂಪಲ್ಗೆ ಬರೀ ಟ್ರೈ ಮಾಡ್ಲಿ. ಬುಡೋಡೊಂದು ಹಾಗೆ ಹಾಯ್ ಮಕ್ಕಳಿಗೆ ಹಾಯ್ ಟೆಂಪಲ್ಗೆ ಮತ್ತೆ ಹೋದ್ ಬತ್ತಾಗ ಆಲ್ರೆಡಿ ಲೇಟ್ ಆದಿತ್ತು ಅನ್ಪಿದಾರ್ದು ಫೋನಾಗನೆ ಬಟ್ ಕರೆಕ್ಟ್ ನಾನು ಪೂಜೆ ತಿಕೊಂಡು ಹಂಚ ಇಂಥ ವ್ಲಾಗ್ ನಂಜಿ ಇದೇಗೆ ಏನು ಮನ್ಪೇಗ ಇದು ಇಂಥ ವ್ಲಾಗಡ್ ಮರ್ದು ಮಂದಿನ ಇಟ್ಟದಲ್ಲ ನಿಕ್ಲಿಗೆ ಡೌಟ್ ಇತ್ತಂಡ ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಪಾಡಲಿ ನಿಕ್ಲ ಡೌಟ್ ನಾನು ಕ್ಲಾರಿಫೈ ಮಾಡ್ತೊನ್ವೆ ಅಂಚನೆ ನಾನು ನೆಕ್ಸ್ಟ್ ವೀಡಿಯೋಡು ಕುಡೊಂಜಿ ಮರ್ದನ್ ಪನ್ಪೆ ಸರಿ ಗೈಸ್ ಇಂಥ ವ್ಲಾಗ್ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆದಿತ್ತಂಡ ಅಂಜಿ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ಕಮೆಂಟ್ ಮಾಡ್ಲಿ ಗೈಸ್ ನೆಕ್ಸ್ಟ್ ವ್ಲಾಗ್ ಇಡ್ತಕ್ಕ ಅದನ್ನ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್.